ತಲಿಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ ಬಲೆ ತಲಿಪಾಲೆ ಪಾ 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 ಬಲೆ ತಲಿಪಾಲೆ ಪಾ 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 ಪಾ. ಕುಡರ ಮಾತೆರ್ಗ್ಲ ಸೊಲ್ಮೆಲು ಬಲಿ ತೆಲಿಪಾಲೆ ಕುಸಲ್ದ ಪಂತ ನಿಕಲೆ ಮಾತೆರ್ಗ್ಲ ಗೊತ್ತಿತ್ತಲಕನೆ ಅವೇತೋ ಕಲಾವಿದರಿಗೆ ಹೊಸ ಬದುಕನ್ನು ಮೊಡಿದು ಕೊಡ್ತಿನ ಚಿತ್ರ ಪಂತ. ಇನಿ ವಿಶ್ವದ 177 ದೇಶದ ಜನಕುಲು ತುಳುವೇರು ಈ ಒಂಜಿ ಕಾರ್ಯಕ್ರಮವನ್ನು ತೂವೊಂದುಲ್ಲೆರ್ ಪಂಡ ನಮ್ಮ ತುಳುವೇರ್ನ ಕುಸಲ್ದ ಚಾತುರುಪು ಏತವನ್ನೇ ಕುಡೊಂಜಿ ಎಚ್ಚಲ್ಮೆ ಬೊರ್ಚಿ. ಯೂಟ್ಯೂಬುಡು 15 ಕೋಟಿ ಹಿಟ್ಸ್ ಆತಿನ ಚಿತ್ರನ ದಾಖಲೆ ಬರೆತಿನ ಚಿತ್ರ ಒಂಜಿ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮ 10ನೇ ಸಲ ವಿಶೇಷವಾದ ರೀತಿ ಮಲ್ಪೋಡು ಬಂದು ಬೇತೆ ಬೇತೆ ಕಡೆಟ್ ಮಲ್ಪೋಡು ಬಂದ ತೀರ್ಮಾನ ಬೈದ ಮಲ್ಲ ಮಟ್ಟದ ಸಾಕರನ್ನು ಪೂನಾದ ತುಳುವೇರು ಕೊಡ್ತಾರೆ. ಕುಡ್ರೆ ಹೆಂಗಲ್ಲ ಉಡಲಗಂಥದ್ದು ಸೊಲ್ಮೇಲೇನು ಬರೋದಿಲ್ಲ. ಒಂಜಿ ಕಡೆಟ್ ನಮ್ಮ ಸಂತೋಷಣ್ಣನ ಮುತಲಿಕದ ಪೂನಾ ಬಂಟರ ಸಂಘ ಅಂಜನೆ ಬೇತೆ ಬೇತೆ ಜಾತಿ ಸಂಘಟನೆಗಳು ಪರ್ಯಾವು, ಬೇತೆ ಬೇತೆ ಸಂಘ ಸಂಸ್ಥೆಗಳು ಕಲಾ ಅಭಿಮಾನಿಗಳ ಸಹಕಾರದ ಹತ್ರ ಒಂದು ಸಾಧ್ಯ ಅಂಡ್ ಈತ ಮಲ್ಲ ಕಾರ್ಯಕ್ರಮ ಅಕಲೆ ಖಂಡಿತವಾದ ನೆನವರಿ ಕಲ್ಪ ಎಂಕುಲು ಕೊರ್ರೆ ಆಪಿನ ಕಾಲೇಂಜಿ ಮೋಕೆ ದಿಂಜಿದಿನ ಚಿತ್ತಿನ ಪುರ್ಪದ ಗೊಂಚಿಲು ಮಾತ್ರ. ಸಂತೋಷಣ್ಣಾರ್ನ ವೈಯಕ್ತಿಕ ನೆಲೆಟ್ಟು 25,000 ರೂಪಾಯಿ ಕೊಡ್ತೇವೆ ಮಲ್ಲ ಸೋಲ್ಮೇಲು. ಒತ್ತು ಗುರುಕಾರ್ಲು ಬಂಟರ ಸಂಘದ ಒತ್ತು ಗುರುಕಾರ್ಲು ಅಜಿತ್ ಹೆಗ್ಡೇರು 10,000 ರೂಪಾಯಿನ ಕೊಡ್ತೇವೆ. ಅಂಚನೆ ಪ್ರವೀಣ್ ಶೆಟ್ಟಿ ಪುತ್ತೂರು 25,000 ರೂಪಾಯಿನ ಕೊಡ್ತೇವೆ. ಸುಧೀರಣ್ಣೆ 10,000 ರೂಪಾಯಿ ಕೊಡ್ತೇವೆ. ಸತೀಶ್ ಶೆಟ್ರು 10,000 ಕೊಡ್ತೇವೆ. ವಿಶ್ವನಾಥ್ ಶೆಟ್ರು ಹೋಟೆಲ್ ಶೀತಲ್ 25,000 ರೂಪಾಯಿ ಕೊಡ್ತೇವೆ ಕಡೆ ಪಂತ. ಅಂಚನೆ ದಿನೇಶ್ ಶೆಟ್ರು 10,000 ರೂಪಾಯಿ ಕೊಡ್ತೇವೆ. ವಿಶ್ವನಾಥ್ ಪೂಜಾರಿ ಕಡ್ತಲ 25,000 ರೂಪಾಯಿ ಕೊಡ್ತೇವೆ. ಬಿಲ್ಲವ ಸಂಘ ಪುಣ್ಯದ ಗುರುಕಾರ್ಲು. ಅಂಚನೆ ಶೇಖರ್ ಶೆಟ್ರು 5,000 ರೂಪಾಯಿ ಕೊಡ್ತೇವೆ. ಮೊಕಲ ಒಟ್ಟುಗು ಕುಡಲಾತಿ ಜಂತ ಸಹಕಾರಂಡು ವಿಶೇಷವಾದ ಅಕಲಗೆ ಎಲ್ಲಿಯ ಮಾನದಿಗೆ ಮಲ್ಪರೆ ಅನ್ನೋ ವೇದಿಕೆಲ್ಲ ತೊಂದಲೆ ನಮ್ಮ ಸಂತೋಷ್ ಅಣ್ಣನ ಅಂಚನೆ ಡಾಕ್ಟರ್ ಶಿವಶರಣ ಶೆಟ್ರನ್. ಪ್ರಸನ್ನ ಶೆಟ್ರು 5,000 ರೂಪಾಯಿ ಕೊಡ್ದು ಸಹಕಾರ ಮಲ್ದೇರು ಉಲ್ಲಾರಡದ ಇದ್ದಿದ್ದು ಬಲೆ ಪ್ರಸನ್ನ ಶೆಟ್ರು. ಅಂಚನೆ ತುಳುಕೂಟ ಪುಣೆದ ಗುರುಕರ್ಲ ನಿಶ್ಚಿತ ಹರೀಶ್ ಶೆಟ್ರುಲ್ಲೇರು ಬೈದೇರು ಇತ್ತ ದಯದಿದ್ದು ಬಲೆ 10,000 ರೂಪಾಯಿ ಎಲ್ಲ ಕೊಡ್ದು ಸಹಕಾರ ಮಲ್ದೇರು ತುಳುಕೂಟ ಪುಣೆದ ಗುರುಕಾರ್ಲು. ತುಳು ಸಂಘ ಪಿಂಪ್ರಿ ಚಿಂಚವಾಡದ ಗುರುಕಾರ್ಲು ಹರೀಶ್ ಅಣ್ಣಗೆ ಒಂಜೆಲ್ಯ ಮಾನಾದಿಗೆ. ಅಂಚನೆ ತುಳು ಸಂಘ ಪಿಂಪ್ರಿ ಚಿಂಚೋಡದ ಕುಡರಿ ಸದಸ್ಯರು ನಿತಿನ್ ಶೆಟ್ರು ಆರ್ಲ ಒಂಜಿ 10,000 ರೂಪಾಯಿ ಕೊಡ್ದು ಸಹಕಾರ ಮಲ್ದೇರಿ ದಯದಿದ್ದು ಬಲೆ ನಿತಿನ್ ಶೆಟ್ರು. ಗಣೇಶ್ ಹೆಗ್ಡೆರ್ 10,000 ರೂಪಾಯಿನ ಕೊಡ್ತೇರಿ ಮುಲ್ಪ ಉಲ್ಲಾರಡ ದಯದಿದ್ದು ಬಲೆ ಗಣೇಶ್ ಹೆಗ್ಡೆರ್. ಅಂಚನೆ ಗಣೇಶ್ ಪೂಂಜರ್ 5,000 ರೂಪಾಯಿನ ಕೊಡ್ತಾರೆ ಗಣೇಶ್ ಪೂಂಜರ್. ಸುಧಾಕರ್ ಸಿ ಶೆಟ್ರ್ 5,000 ರೂಪಾಯಿನ ಕೊಡ್ತಾರೆ ಸುಧಾಕರ್ ಶೆಟ್ರ್ ದಯದಿದ್ದು ಬಲೆ. ನನ್ನ ತುಂಬುದೈತನ ಕೊರಪ ಇಟ್ಲ ವಿಶೇಷವಾದಿನಿ ಈ ಒಂಜಿ ಬಂಟರ ಸಂಘಗೆ ಬರ್ಪಿನ ವ್ಯವಸ್ಥೆ ಮಲ್ಪಾದಿನ ರವಿ ಅಣ್ಣಲೇರು ಬಸ್ದ ವ್ಯವಸ್ಥೆ ಮಲ್ದೇರು ಅರ್ಲ ಒಂಜಿ ಬರೋಡು. ಮಾತನಾಡಲು ಸೊಲ್ಮೇಲು ಪುಣೆ ಬಂಟರ ಸಂಘದ ಮುತಾಲಿಕೆಡು ಬೇತೆ ಬೇತೆ ಸಂಘಟನೆದ ಸಂಘ ಸಂಸ್ಥೆಲನ್ನ ಸಹಕಾರುಡು ಕಲಾ ಅಭಿಮಾನಿಲ ಕಲಾ ಪೋಷಕರನ್ನ ಒಂಜಿ ಉಮೇದುಡು ನಮ್ಮ ಟಿವಿ ಅರ್ಪಣೆ ಮಲ್ತೊಂದುಂಡು. ರೋಹನ್ ಕಾರ್ಪೊರೇಷನ್ ಬಲಿ ತೆಲಿಪಲ್ಲಿ ಕುಸಲ್ದ ಪಂತ ಎಸಲು ಪತ್ತೆತ್ತ ಮೂಜಿನೆ ಸುತ್ತು ಈ ಲೇಸುಗೆ ನಿಕಲಿನ ಮಾತಿನ ಕೊಡ್ರ ಮೋಕೆದ ಉಡಲ್ ಎದುಕೊಂದಲೆ ಬಂದಲೆ ಈ ಒಂಜಿ ಮಲ್ಲ ಮಟ್ಟದ ಲೇಸುಗೆ ಮಲ್ಲ ಸಹಕಾರನ್ನು ರೋಹನ್ ಕಾರ್ಪೊರೇಷನ್ ಕೊಡ್ತೀನಿ ಹತ್ರ ತಪ್ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲಿ ತೆಲಿಪಲ್ಲಿ ಕುಸಲ್ದ ಪಂತ ಎಸಲ್ ಪತ್ ಅಂಜನೆ ಬಲದಿಂಜಾದರು ಸಿಟೆಡ್ ಡೆವಲಪರ್ಸ್ ಅಂಜನೆ Sun Premium Refined Sunflower Oil Santosh 2 Star Rice Bhadravati ಮೊಕಲ ಒಟ್ಟುಗು ಮರ್ಗಿಲ್ದ ಸಹಕಾರ ಸುಮಾರು ಜನ ಮಾತ ಸಹಕಾರ ನೆನವರಿಕೆ ಮಲ್ತ ದಾಖಲೆ ಗುಡಲ ಗಂಟದ ಸೊನ್ಮೇಲೆ ಪನೊಂದು ಇನಿ ಪಂತನು ಸುರ್ಮಾಲ್ ಪೋಡೊಂದಾಂಡ ಅಭಿನಮಲ್ದಿನ ಕಲಾವಿದರನ ದುನ್ನ ಬನ್ನ ಏತಕಲ ಗಿಡ್ಪು ಏತು ಪತ್ತಿ ಏತು ತಪ್ಪಿ ಏತು ಸರಿ ಏತು ನೆಂಬುರ ಜತ್ತದು ಸಾರದು ಅಜತ್ತದು ತೀರ್ಪು ಕೊರ್ಪಿನ ಚಿತ್ತಿನ ಮಮಲ್ಲ ಜಬದಾರಿಕೆ ಉಂಡು ಐಕ್ ಸತ್ಯಗೂ ಸರಿಯಾದ ಧರ್ಮಗೂ ಸರಿಯಾದ ತೀರ್ಪುಗಾರನ ಪೀಟುಡು ಓಲಗಾತೇರು ಇನ ಗುರುಕಾರ್ಲು ನಮ್ಮ ಟಿವಿದ ಗುರುಕಾರ್ಲ ನೆಂಚಿತನ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಅಂಚನೆ ಪುಣೆ ಬಂಟರ ಸಂಘದ ಗುರುಕಾರ್ಲ ನೆಂಚಿತನ ಸಂತೋಷ್ ಶೆಟ್ರು ರಡ್ಡು ಜನ ನಿಕಲ ಮಾತೆರ ಪರವಾದ ಮೋಕೆಡು ಕೊಡ್ರ ಎದುಕೊನೊಂದು ಕಲಕ್ ಇತ್ತೆ ಕಲಾವಿದರ ನೆದುಕೊನಂಚಿತನ ಪೊರ್ತು. ಒಂಜಿ ಪಾತೆರ ಸಂಸ್ಕೃತಡು ಬರ್ಪುಂಡು ಋಣಾನುಬಂಧ ರೂಪೇಣ ಪಶುಪತ್ನಿ ಸುತಾಲಯ ಪಂಡ ಒಂಜಿ ಎಡ್ಡೆ ಪಶು ನಮ್ಮ ಇಲ್ಲದ ಕಿದೆಯಕ್ಕೆ ಸೇರುಡುಂದಾಂಡ ಎಡ್ಡೆ ಪೊಣ್ಣನ ಕೈಪತ್ತೊಡುಂದಾಂಡ ಎಡ್ಡೆ ಬಾಲಿಗೆ ಜನ್ಮ ಕೊರಡುಂದಾಂಡ ತನ್ನ ಎಡ್ಡೆ ಇಲ್ಲು ಕಟ್ಟೊಡುಂದಾಂಡ ಐಕ್ ಋಣಾನುಬಂಧ ಬೋಡ್ಗೆ ಅಂಚಿತಿನ ಋಣಾನುಬಂಧ ಒದಗದು ಬತ್ತನಿಂದಾನ ಮಾತ್ರ ಪೊದ್ದಿರ ಬನ್ನಚಿತ್ತಿನ ಸಂಬಂಧಲ ನಡಪುಡು ಮದಿಮೆ ಬನ್ನಚಿತ್ತಿನ ಹೊಸ ಸಂಸ್ಕಾರಲ ಕೊರೆ ಸಾಧ್ಯ ಪುಂಡಿಗೆ ಇತ್ತೆ ಮದಿಮೆ ಪಂಪಿನ ವಿಚಾರ ಬಂದಾಗ ಒಂಜಿ ಕುಡಂಜಿ ಕನ್ನಡೋಡು ಗಾದೆನೆ ಉಂಡು ಸಾವಿರ ಸುಳ್ಳು ಹೇಳಿಯಾದರೂ ಒಂದು ಮದುವೆ ಮಾಡಿ ಉಂಡು ದಾಪಂಡ ಮದುವೆ ಬಂದಾಗ ಅದು ಸುಲಭಜ್ಜಿ ಈಗ ಬೋಡ್ತಿನಾತ್ ಬಂಗ ಬರುಡಾಪುಂಡು ಕೆಲವರನ್ನ ಕೆಲವು ನಮ್ದ ಸೆರ್ತಲು ಪುಂಡು ಮೂಲಂಜಿ ಸೆರ್ತ ಎಂಚ ಪಂಡ ಮದಿಮೆ ಉಡುಂದಾಂಡ ಅಲ್ಪ ಕುಟುಂಬ ಪಂಡ ಫ್ಯಾಮಿಲಿ ಉಪ್ಪೊಡಿಗೆ ಮಲ್ಲ ಅಂಡ ಈ ಮಲ್ಲ ಕುಟುಂಬ ಉಪ್ಪಂದಿನಂಚಿತ್ತಿನ ಒಂಜಿ ಸಮಸ್ಯೆ ದಾತ್ರ ವಾ ರೀತಿಡು ಆ ಮದಿಮೆ ಆಡು ಪಂಡ ನಿಕಲ ದುಂಬದಿ ಕಡೆ ತೆರಿಪಾರೆ ಬರಲೇರು. ಜೈ ಮಾತಾ ಕುಸಾಲ್ದ ಕಲಾವಿದರು ಕುಡ್ಲ ಎದುಕೊಲ್ಲೆ ರಡ್ಡು ಕೈ ಒಟ್ಟು ಸೇರಾದ ಪತ್ತು ಬಿರಲ್ದ ದನ್ನಿಟ್ಟು. ಸುರುಕಿ ತಪ್ಪುನು ಮಾರೆ ಬಲೆ ದಾದೆ ರಜನಿಕಾಂತ್ ರಜನಿಕಾಂತ್ ಜಿಪ್ಪಾಡು ಆಯ್ತು ಬೊಜ್ನೆ. ಬಾರಿ ಶೋಕ್ ಆತು, ಬಾರಿ ಶೋಕ್ ಆತು. ಹೇ? ಬಾರಿ ಶೋಕ್ ಆತು ಗೇಟ. ಬಾರಿ ಶೋಕು ಕರ್ಮ ನಿನ್ನ ಒಲ್ತು ಕಂದಿನಿ ಮಾರ್ಯ. ತಲೆ. ಕಿರ್ಮುಂಡಿಯ. ಕಪ್ಪೆ ಮಾಡುಚ್ಚಿ ಮಾರ್ರೆ, ಕಿರ್ಬಿಯ. ಬೇರೆ ಕಿರ್ಮುಂಡ್ ಮನ್ನಿ. ಬಿರಿಯೋ. ಕಿರ್ಮುದ್ರಲ್ಲೂ ಏನು ಸುಖ ಇದೆ ಗೋಕುಲ. ಓವರ್ ಆಕ್ಟಿಂಗ್ ಮಾತ್ರ ಕೆಪ್ತಂಡೆ ಬಿಡ್ಬೇತೆ. ಕೆತ್ತಂಡೆ ಬುಡಿಯಾರ ಚಿತ್ತು ಪುಲಿಂದ ದಕ್ವೆ. ಬುರ್ಚಿ ಮಾರ ಬುರ್ಚಿ ಅಲ್ಲ ಈತನ ಕ್ಲೋಸ್ ಫ್ರೆಂಡ್. ಅಂದು. ಯಾ ನಿನ್ನ ದೇಹ ಪೊಣ್ಣನ ವೇಷ ಬಾರದಲ್ಲಿ ತೊಂಬೈದೀನಿ. ದ್ಯಾಗ್. ಎನ್ನ ಒಂಜಿ ಲವ್ವರ್ನ ಅಮ್ಮೆರ್ನ ಒಂಜೇ ಚೋರೆ ಮಾರ ಫ್ಯಾಮಿಲಿ ತಿನ್ನ ಮಾತ್ರ ಪೊಣ್ಣು ಕೊರ್ಪಿನಿ ಈಗ ಏರ್ಲ ಇಜ್ಜಿರತೆ ಐಕ್ ಯಾ ನಿನ್ನ ಆಂಟಿ ಇದು ಬಂತೆ. ಮಿತ್ರದ್ರೋಹಿ ಕ್ಲೋಸ್ ಫ್ರೆಂಡ್ನ ಒಂಜಿ ಪೊಣ್ಣಗೋಸ್ಕರ ಎನ್ನ ಲಿಂಗನೇ ಬದಲ್ ಮಲ್ತತ್ತ ಮಾರ. ಲಿಂಗ ಬದಲು ಅಂತೆಲ್ಲ ದಾನೆ ಮಾರ ಲಂಗ ಮಾಡಬಾರ್ದು. ಎಂಕ್ ಐಟ್ ಒಂಜಿ ಬಾರಿ ಖುಷಿ ಗಾಲಿ ಬೋನ ಲಾಯಕ ಹಾಕೊಂಡು ನಿನ್ನ ಕರ್ಮನ ದಾನೆ. ಬುಲೇದು ಗರ್ಗಾಯತ ಮಾರ ಈ ಪ್ರಾಯಡ್ಲೆ ನಿಕ್ ಮದಿಮೆ ಬೋಡಂಬೆ. ಅದೇ ಪೊಣ್ಣು ನಾಡ್ದು ನಾಡ್ದು ಸಾಕಾನ್ ಮಾರ. ಹೇ. ಒಂಜಿ ಪೊಣ್ಣುಲ್ಲ ಒಪ್ಪುನೆಜ್ಜಿ ಕಡೇಕೆ ಒಂಜಿ ಒಂಜಿ ಲವ್ ಕೊಲ್ತಿದ್ದೀನಿ. ಹೇ. ಲೇಟ್ ಆಂಡಲ್ ಒಂಜಿ ಲೇಟೆಸ್ಟ್ ಪೀಸ್. ನಿನ್ನ ಕರ್ಮನ ಮಾರ ಯಾನೊಂಜಿ ಹೋಟೆಲ್ ಸಪ್ಲೈಯರ್ ಬೇಲೆ ಮಲ್ತೊಂದಿತ್ತೆ ಹಾಲ್ಪಾರ್ದಿದ್ದೆಲ್ಲ ತಂದು ಬತ್ತತ್ತ ಮಾರ ನಿಕ್ ಮಾನ ಮರ್ಯಾದಿದ್ದೆ. ದಿಕ್ ಸಪ್ಲೈಯರ್ ಬೇಲೆ ಮಲ್ತಿನ ಗೇತ್ ಕೊರಂತೀರ್. ಹೆಂಗ್ 500 ರೂಪಾಯಿ ಕೊಡ್ದು ಒನಸ್ಯ ತಿಂಡಿ ಕೊರಂತೀರ್. ನಾನು ಒಂಜಿ ಸಾರ ಕೊರಪೆ. ಹಂಗ. ಹಾ. ಅಪಗಂಡ ಮರಡಿ. ಹಾ? ಎನ್ನ ಲವ್ವರ್ನ ತೂತಲೆ. ನಿನ್ನ ಲವರ್ ನೀ ಅಂದೆ ಸಾವುದು ಬಿಣ. ಅಂಚತ್ಯ. ಮಗ. ಬಾರಿ ಶೋಕ್. ಹಂಗ? ಅಂಚ ಅಲ್ಲಿ ನಮ್ಮೇರುಂಡತ. ಹಾ. ಐಶ್ವರ್ಯ ಅಂತ ಬುದಾರ್ದಿದ್ದೀನಿ ಐಶ್ವರ್ಯ ಇಲ್ಲ ಕಾಣೆ. ಅಂದ. ಅಲ್ಲಿ ತೂಡಂಡ ಇಂಡತ ಮುಂದೆ ಕೊಡು. ಬರ್ಬತ್ತೆ. ಏ ಇದೆಲ್ಲ ದೂರ. ಮೊಂಡೆ ಕೆರೆ. ಮೇಕಪ್ ಪೂಜೆಯ ಬಲ ಬಾರಿ ಶೋಕು ಮಾರೆ ಬಾರಿ ಶೋಕು. ಹೆಂಗ್ ಕೊರತು ಓಡಲಿ. ತೂಡ ಐಸ. ಭಯಂಕರ ಹುಷಾರುಲ್ಲ ಮಾತ್ರ ಈ. ಬೇರೆ. ಈ ಮಾಲ್ಕಂದನ. ಯಾರು ಬನ್ನಿ. ಬೊಕ ಮಿಕ್ಸ್ ಮಲ್ಪ ರೈಸ್ಗೆ ಏನೊಂದಿಲ್ಲ. I ಸತ್ಯವು. ಹಾ. ಐಶ್ವರ್ಯ ನಾನು ಮೋಕೆ ಇಡ್ಲೆಪ್ಪುಡು ಐಸು. ಅಂದ ಲೇಪು ಲೇಪು ಲೇಪು. ಐಸು ಐಸು. ಬತ್ತೆ. ಓಲಲಿಯ. ಅವಲೆಚ್ಚಿನ ನಾಡು ಅಲ್ಲ ನಿನ್ನ ಪಿರಾಡು ಬಲೆ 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 ಬರ್ಪೆ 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 ಬರ್ಪೆ. ಬಲ್ತಿಂದೆ ಹೇಗೆ? ಹಾ. ಬಲ್ತಿಂದೆ ಹೇಗೆ? ಯಾನಂತೂ ಫೋರ್ತ್ ಬಲ್ತೀನಿ. ಮುಖ ಬೀರ ಬತ್ತ. ಬಣ್ಣಗೆಂತೂ ಖರ್ಚು ಮಾಡ್ತದೆ ಇಮ್ಮ ನೋಡ್ಲೆ ತೊಂಬ ಇದ್ದ ಮಾರ ಪಿರ ಪೈರ ಕಾಸಿಚ್ಚಿ. ನಿಕ್ ಪಿರ ಕಾಸಿಜ್ಜಿನ ಮಂಡೆ ಚಾಲ್ ಬಡು ನಿಜ್ಜಿ. ದಾನೆ? ನೆಟ್ಟೆ ಬರಿಟು ಓಲಾಂಡಲ ಟೋಲ್ ಗೇಟ್ ಉಪ್ಪು. ಹಾ. ಅಲ್ಪ ಅಡೆ ಫೋ ಅಲ್ಪ ಬೈಯನ ಕಲ್ಲ ಪೂರ ಗಾಡಿ ಬರ್ಪುಂಡು. ಹಾ. ಆ ಗಾಡಿ ಉಂತದು ಬಯ್ಯ ದೇನ ದೇನ. ಕಲೆಕ್ಷನ್ ಭಯಂಕರ ಆಪುಂಡಿಯ. ಕಲೆಕ್ಷನ್ ಡಬಲ್ ಆಪುಂಡು ಅವೇನ್ ಕೊನೋಡ. ಊಟಕ್ಕೆ ಹೆಂಗೊಂಡು ಬಿನಿ. ಅಬ್ಬಾ. ಅಯ್ಯೋ. ವಾ ಒಂಜಿ ಅವಸ್ಥೆ ಮಾರ ಅಯ್ಯೋ ದೇವರೇ. ಯಾನ್ ಶೋಕಿಜ್ಜೇನಾ? ಹಾ? ಶೋಕಿಜ್ಜೇನಾ? ಈ ನರಕ ಜನ್ಮ ಜ್ಞಾತಿ ಅದು ಅವೆನ್ನ ಕೂಡ ಸೋಕಿ ಜನಕ್ಕೆ ಏನ ಮಾರೆ ಏರ್ ನನ್ನ ಹೊಸ ತಿಲ್ಲು ಕಟ್ಟುಂದಂಡ ಒಂದೊಂದು ದಿಷ್ಟಿಗೊಂಬೆಲಕ್ಕೆ ಕಟ್ಟುಂದು. ಐಸುತ್ತಲ್ಲ ಎಲ್ಲ ಐಸು ತೂಲ. ಒಂದೊಂದು ಐಸೋ ಮಾರ, ಸತ್ಯ ಪನ್ಪೆ, ನಿನ್ನ ಐಸನು ದಿಕ್ಕೇಳಿದಿತ್ತಿಲ್ಲ ಕಾತು ಖರ್ಚು పోతుడు ಕೂಡ ಪನ್ಪಿ ಯಾನಲ್ಲ ಮೋನೆ ತೂಂಡ ಎನ್ನ ಮೋನೆ ದಿಕ್ಕುಡಿಗೆ ಯಾನಲೇನ್ ತೂಯ್ಬಕ್ಕ ಎಂಕ್ ತೊರ ತೆಪ್ಪುಡು. ಯಾನ್ ಆತು ನರಕಣ. ಕರ್ಮ ನಿನ್ನ, ಅವೇನು ಕೂಡ ಪನೋಡ ಗೊಬ್ಬರ ನುಂಗದಿಲ್ಲ ಕಾತನು ಮಾರ. ಲೇಟೆಸ್ಟ್ ಬೀಸ್. ಹಾ? Latest piece. Latest ಅತ್ತವು ಲಠಾರಿ. ಸೋಕುನು ಪೂರ ನಮಯ ಬಲ್ಲ ಕಣ್ಣು ತುಯರ ಬಲ್ಲಿಯ. ಬೊಕ. ಮನಸ್ಸು ತೂಡು. ಭಯಂಕರ ಮನಸ್ಸು ಮಾರೆ. ಏ ಕುಲ್. ಕುಲ್ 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 ಕುಲ್ಲು ಬಾ. ಅದು ಕುಲ್ಲರ ಒಂಜಪ್ಪ. ಯಾನ್ ಅಂಚತ್ತು ಪಣ್ಣಿ. ಬೊಕ? ಅರ್ನ ಪುದರ್ ಗೋಕುಲತೆ. I ಕೈತ ಎದುರ್ದ ದೆತ್ತದೆ ಪಿರವದ ಬಂಡಿನಿ. ಎದುರ್ದ ಎದುರ್ದ ಫಿರೋದ ಬನ್ನಿ ಓಲ್ಲ ಎದುರ್ದ ಮಿನಿ ತೆಪ್ಪಾಲು ಗೋ ಕಾಪ. ಮಂಡ ಸಂಚಕ್ಕೆ ಅಂಚತ್ತು ಮೋಕೆ ಒಂಜಿ ಆತಲ ಒಂಜಿ ಎಂದ ಬಿಟ್ಟು ಮೋಕೆ. ಕುಲ್, ಅವು ಏರು? ಅವೇನು aunty. Aunty, aunty, ಇರನ್ನು ಹಗ್ ಬಂದ್ಪಡೆ. ಬೊರ್ಚಿ ಬೊರ್ಚಿ ಬೊರ್ಚಿ. They ಬರ್ಚಿದೆ. ಮುಸುಂಬಿದ ಜ್ಯೂಸ್ ಅವಿಯ. ಆಂಟಿ, ಇರ್ ಮುಸುಂಬಿ ಕಂದರ್. ಎಂಡ ಕೇಳಲ ಉಂಡು. ಅರೆ ಓಡು. ದಡೆ ಮೂಲು. ಕೊರ್ಲೆತ. ಶಾಂತಿವತಿನ ಪಾರ್ತಿನಂದು ಏರ ಕಾಲ ಅಂಡದ ಕೊಡ್ಬೆ. ಯಾನು ಕೊರಿನ ಪರ್ಂದು ನಾನು ದಕ್ಕಿನ. ಫ್ರಿಜ್ ಇಡ್ದೀನಿ. ವಾನಮ್ಮನದೆ ಫ್ರಿಜ್ಜಿಯ ಬಾಟಿಲ್ ತೆಪ್ಪಂದೇನೆ ಫ್ರಿಜ್ ತಲೆ. ಇದು ಇಲ್ಲದ ಫ್ರಿಜ್ ಆತೆ ವಾಲ್ಲ ಪೂಜಾ. ಆತುಮೆ ನೆತ್ತ ಜೆರಾಕ್ಸಿ ನಮ್ಮ ನೆಪ್ಪನಾಗ ನನ್ನ ನೆತ್ತ ಪ್ರಿಂಟ್ ಮಿಷಿನ್ ಏನು ಚೊಪ್ಪುಮೆ. ಡಿಯರ್, ಆರ್ ದಾದ ಬಂಡ್ಪಿನಿ. ಈ ಜೆರಾಕ್ಸ್ ಇದನ್ನ ಪ್ರಿಂಟ್ ಮಿಷಿನ್ ನಿನ್ನ ಅಮ್ಮೇರೆ చెప్పిరు. ಕೋಪ. ಲಿಪ್ ಲಿಪ್ ಮಲ್ಲಿ lip lip. Print machine. ಇಂಚ ಅಮ್ಮಿ. ಪಪ್ಪ ಪಪ್ಪ ಪಪ್ಪ. ಜೇ ಓ ಸಂತೆ నేను ಕುದ್ದೇನು ಪತ್ತೊಂಡ್ರೆ ಸಾವು ನಿನ್ನ. ಮೂಲು ಪುಷ್ಪವತಿ ಆಂಟಿ ಗರ್ಭವತಿ. ಮೇವರಿ ಪನುಪತಿ. ಪಪ್ಪ ಪಪ್ಪ ಇರ್ಕೋಡೆ ಟೈಟ್ ಆತಾರ. ಏರ್ ಬನ್ನಿ ಟೈಟ್ ಆದೇನು ಬಾಮಗೆ ಬನ್ನಿ ಟೈಟ್ ಆದೇನು ಚಾನ್ಸ್ ಹೆಜ್ಜಿ. ಬೊಕ ಟಿವಿ ತು ತೆಲ್ತೊಂದಿತ್ತಾರ್. ಟಿವಿ ಬಲೆ ತಲೆ ಬಾಲ ಬರುವಂತ ನೈನ್ ಅಂತೆ. ಬಲ್ಲೆ ತೆಲಿ ಬಲ್ಲೆ ಹೋಲ್ತು ಬರ್ಪಿನಿ. ಹಾ. ಟಿವಿದ ರೀಚಾರ್ಜ್ ಖಾಲಿ ಅದು ನಾಲ್ ದಿನ ಆತೇನೆ. ಅವಾಗ ನಾನು ಒಯ್ದು ತೇಲ್ತೊಂತೀನಿ. ಅವು ಬರಟಿತ್ತಿನ ಅಕ್ವೇರಿಯಂ ತೂತು ಬದಲ್ತೀನಿ ಅಂದ ಡಿಯರ್, ಅಕ್ವೇರಿಯಂ ಡಂಚಿಂಚಿ ಬೋಪಿನ ಮೀನು ತೋಪಿನಿ ತೆಲ್ಪುನು. ಪಾರ್ದ ಟೈಟ್. ಗೋಕುಲ, ನಿನ್ನ ಮಾಮನ ಸೆಂಟರ್ ಬೋಲ್ಟ್ ಪೋತುಂಡು ಆಡುಂಡು. ಪಪ್ಪ, ಏನನ್ನು ಕೊಣೋರೆ ಬೈತೀನಿ. ಆಂಬುಲೆನ್ಸ್. ಪಪ್ಪ, ಎನ್ನ ಮೋಕೆದ ಕುಲ್ ಬೈದಿರ್. ಕುಲ್ ಏರು ಗೋಕಲ್ವೇ. ಗೋಕಲ್ ವ್ಯಕ್ತಿ ಗೋಕುಲು. ಗೋಕುಲು ನಾನು ಏನಂತೀನಿ, ಫ್ಯಾಮಿಲಿ ತಿನ್ನಕ್ಲೆ ಮಾತ್ರ ಮಗಳೇನು ಮದ್ ಮೇಲೆ ಕೊರ್ಪೆ ಅಂತೀನತ್ತ ಆಗ ಅಪ್ಪೆ ಮಂಡ. ಬೊಕೆ ಇಂಜಿನಿಯರ್ ಕರೆಂಟ್ ಆತಿನ ಅಪ್ಪೆಮ್ಮೆ ಉಂಡಿಯೇ ಜರ್ಮಂಡ್. ಆ ಬೆಲ್ಮಂಡ್. ಫಾರಿನ್ ಜರ್ಮನ್. ಆ ಫಾರಿನ್ ಬೆಲ್ಮಂಡ್. ನೀ ಮೀಡ್ದಿನ ಎನ್ನೊಟ್ಟಿಗೆ ಲೆತ್ತೊಂದು ಬೈದೆ. ಹಾ. ಫ್ಯಾಮಿಲಿ ಒಂಜಿ ಮೆಂಬರ್ ಲೆತ್ತೊಂದು ಬೈದೆ ಆಂಟಿ ಇಲ್ಲೇರು. ಆಂಟಿ ಬೈದಾರಾ? ಶಾಂತ್ಯ ಮಾರೆ. ನಿನ್ನ ಒಂದೇ ಒಂದೇ ಉಸಿರಿಡಿ ಎಣ್ಣ ಉಸಿರೇ ಪೋತು. ಮಾಲಿನಿ ಮಾಲಿನಿ. ಏರ್ ಮೈಸಾಸ್ರನ ಅಪ್ಪೇನಾ? ಎನ್ನ ಬೊಡೆದಿ. ಅಪ್ಪಣ್ಣ ಇರು ಇದ್ದೀನಿ ಮಾಲಿ. ಕುಸಾಲ. ಏ ಗೋಕುಲ, ಏರಿ ಅದು. ಎಲ್ಲ ಆಂಟಿ. ಆಂಟಿ ಮಾತಾಡಲಿ ಇಂಗ್ಲೀಷ್ ಆಂಟಿ ಹಿಂದೆ ಬನ್ಬಿನಿ ತುಳುಡು ತಿನ್ನತ್ತಲ್ಲ ಬಣೆ. ಎನ್ನ ಮಾಮಿ. ಚಿಕ್ಕಮ್ಮ. ಚಿಕ್ಕಮ್ಮ ಮಾಮಿ ಚಿಕ್ಕಮ್ಮ ದಾತ್ಮಲ ಒಂದುಲ್ಲಾರು. ಎನ್ನ ಮಾಮಿ ಐಸುನ ಚಿಕ್ಕಮ್ಮ. ಐಸುನ ಚಿಕ್ಕಮ್ಮಗೆ ನಿಕ್ ಚಿಕ್ಕಮ್ಮ ಆವಾ ಎಂಕ್ ಮೆಗ್ಗೆ ಬೋಡು. ಮೆಗ್ಗೆ ಬೋಡುಗೆ ಏನಡಾ ಒಂದೇ ಏ ಒಂಜಿ ಎಂಡಾ ಒಂಜಿ ಏ ಒಂಜಿ ಪಪ್ಪ ಇರೆಗ್ ಪುಲ್ಲಿ ಆವ ಯಾರ ಮನ್ಪದ ಕುಲ್ಲು ಪುಲ್ಲಿ ಮಗೆ ನಾನು ಹೆಂಗ್ ಗೊತ್ತ ಮುನಿ ಈ ಮನೋಡೊಂದು ಐತಿ ಏ ಒಂಜಿ ಮಗೆಯ ಒಂಜಿಯಾ ಒಂಜಿ ಕುರಿಯ ಮುಸುಂಟು ದೀಪ ಪಾಸ್ ಆಗತ್ನೆ ಯಾನ್ ಹೊಲ್ತು ಕೊರ್ಪಿನ ಎಂಗ ಗೂಗಲ್ ಡೌನ್ಲೋಡ್ ಮಲ್ತು ಕೊರ್ಪಿನ ಅಪ್ಪುಜಿ ದಾನೆ ಅಪ್ಪುಜಿ ದಾನೆ ಅಪ್ಪುಜಿ ದಾನೆ ಅಪ್ಪುಜಿ ಎಂಗ ಬದ್ನಾತನ ಮಾದಿ ಮಾತುಂಡ ಒಳ್ಳೆ ಕಂಡನಿ ಒಳ್ಳೆ ಕಂಡನಿ ಒಳ್ಳೆ ಸೈದೇರಿ ಫಾರಿಂಡ್ ಫಾರಿಂಡ್ ಸೈತೇರಿ ಅರ ಅರ ಕಣ್ಣಡಿ ಫಾರಿಂಡ್ ಇತ್ತೇರು ಫಾರಿಂಡ್ ಸೈದಿನಿ ಫಾರಿಂಡ್ ಸೈದಿನಿ ಸೈದಿನ ಪುನಃ ಬರ್ರ ಐಂದಿನ ಆತನು ಪಾಪ ಆಂಟಿನ ಬಾಯಿಗೆ ನುಪ್ಪು ನೀರು ಐಂದಿನ. ಅಯ್ಯೋ ವಿಧಿಯೇ ಎನ್ನ ಕಂಡನಿ ಪಾಪ ಎನ್ನ ಕಂಡನಿ ಎನ್ನ ಸೊಂಟೋಗು ಕರಿಮನಿ ಛಾತಿ ಸೊಂಟಗಿ ಕಂಟೋಗು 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 ಎನ್ನ ಕಂಡನಿ ಕರಿಮನಿ ಕತ್ತಿನಿ ಪೋರಿನಿಗೆ ಪೋಯಿನಿ ಉದ್ದದ ದೋಂಟಿಡು ಲತ್ತು ಲತ್ತು ಖರ್ಜೂರನ್ನು ಕೊಯ್ತೀನಿ ಎಂಕಿ ಇಲ್ಲಡೆ ಪಾರ್ಸಲ್ ಮಲ್ಪುಡು ಕಾಸು ಕಡಪುಡು ಹಂಚಿನ ಕಂಡನಿ ಪೋರಿಂಡು ಸೈತಿರಿ ಈ ಬೇವರ್ಸಿ ಮೂಸಾಯ್ತೀನಿ ಅಲಮೆ ಆಲ್ತುಲಮೆ ತೆಲ್ಪುನು ಆ ತೆಲ್ಪುನತ್ತಿ ಅಲ್ಲ ಕೂಲಿ ಹಂಚಿ ಆಂಟಿ ಒಂಜಿ ಹಗ್ಗಿ ಲಕ್ಕದೆ ಬೊಗ್ಗಿ ಎನ್ನ ಕಂಡನಿ ಪೋರಿಂಡು ಸೈತಿರಿ ಮಾಲಿನಿ ಇದಾಲ ಬುಲಿ ಪೊಚ್ಚಿ ಇದಾಲ ಬುಲಿ ಪೊಚ್ಚಿ ಮಾಲಿನಿ ನರಮಣ್ಣ ಜೀವನ ಪನ್ಪಿನ ನಾಲು ದಿಂತ ಬದುಕು ನಿನ್ನ ಸುರೂತ ದಿನಾದ ಲೆಕ್ಕ ಪಾಡ್ ನಾನು ಆಂಡ ಈರ್ ನಾಲ್ನೇ ದಿನ ಟುಲ್ಲಾರೆ ಸಾಯ್ತು ಹೋದ್ನೆ ಹೆಂಗ್ ಗುದ್ದು ಮಾತು ಬೊರ್ಚಿತ್ತನ ಮಾರೆ ಯಾನೊಂದು ಸಪ್ಲೈಯರ್ ಬೇಲೆನೇ ಮಾಲ್ತೊಂದಿತ್ತು supplier supplier hotel supplier ಆತು ವಿಮಾನದ ಸಪ್ಲೈಯರ್ ದಾದನ್ ಪಿಂದ air roster air roster ಅತ್ತು ಚಿಕನ್ ರೋಸ್ಟು ಗಗನ ಸಾಕಿ ಕನ್ಫರ್ಮ್ ಇಂದು ಗಗನ ಸಖ್ಯ ಒಂದು ಸಪ್ಲೈಯರ್ ಅಲ್ಲ ಟ್ರೇ ದಕ್ಕೆತ್ತ ದಕ್ಕೆಲತ್ತ ಟ್ರೇ ದಕ್ಕೆಲತ್ತ ಏರ್ ಬನ್ನಿ ಅನ್ ಟ್ರೇ ದಕ್ಕಿ ನಿಂದು ಏನ್ ಗಗನ ಸಖಿ ಅವನು ಇಮ್ಮನೋಡು ಬತ್ತಿನ ಪ್ಯಾಸೆಂಜರ್ ನಕೊಲಿ ಕೆಲ ಟಾಯ್ಲೆಟ್ ದುಲೈ ಪೋಯಿರು ನನ್ನ ಪಿದೆ ಬನ್ನ ಬಾಕಿಲ್ ಪಾಡ್ನೆ ಅಜ್ಜಿ ಅಂಚನ್ ಬಾಕಿಲ್ ಪಾಡ್ನಿ ಇದಾಲ ಮಂಡೆ ಬೆಚ್ಚ ಮಲ್ಪೊಚ್ಚಿ ಮಾಲಿನಿ ಇದಾಲ ಮಂಡೆ ಬೆಚ್ಚ ಮಲ್ಪೊಚ್ಚಿ ಬಜಿ ಅಂಟಕಯ್ಯ ಮಾಲಿನಿ ನಿನ್ನ ಕೈದಾನೆ ಪೂರ ದೊರಗು ದೊರಗಾತಿರಿ ಮಾಲಿನಿ ಅವ್ ಎನ್ನ ಕುಂಟಿ ಆನೆ ಅರ್ದುನು ನಿನ್ನ ಗುಂಟು ನೀ ಆಡ್ದುನ ದೊಕ್ಕ ನಿನ್ನ ಗುಂಟು ಯಾನ್ ಆಡ್ದುವೆ ಐಸ್ ಗೋಗುವ ಗುಂಟರ್ದರೆ ಜನ ದಾಲ ಬೋಡಿತಿ ದಾಲ ಬೋಡಿತಿ ದುಮ್ನಾನಿ ಎನ್ನಲ ಮನೆ ಮಾಲಿನಿಲ ಮದಿಮೆ ಮನದಾನಿ ನಿಕಲ ಮದಿಮೆ ಮಾಮ ಒಂಜಿ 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 ಚೇಂಜಸ್ ದುಮ್ನಾನಿ ಎಂಕಲ್ಲ ಮದಿಮೆ ಮನದಾನಿ ನಿಕಲ್ಲ ಮದಿಮೆ ಇದಾಗಮೆ ಎನ್ನ ಕಂಡನಿ ಪೋರೆಂದು ಸೈದಿನ ತಮೆ ಎಂಕು ನಾವು ಎಂಕುಲ್ ಮದ್ಮೆ ಅಪ್ಪ ಎಂಚಿನ ಅಪ್ಪಯ್ಯ ದುಮ್ನಾನಿ ನಿಕಲ್ಲ ಮದಿಮೆ ಎನ್ನ ಮನದಾನಿ ಎಂಕಲ್ಲ ಮದಿಮೆ ಕ್ಯಾನ್ಸಲ್ ಆಪುಡು ಹೌದು ಹೇಗೆ ಫಸ್ಟ್ ನೈಟ್ ದಾನಿ ಫಲಪ ಗೊತ್ತಾಗ ಅವಡ ಅವಡ ನೆತ್ತ ಕುಸಿ ತಲಕ್ಕಡಿ ಯಾರು ಸರ್ಪ್ರೈಸ್ ಕರ್ಪೆ ಹೆಚ್ಚಿನ surprise fried rice ಅವತ್ತಿ ನಮ್ಮ ಸುರುಕು ದಿಕ್ಕಿ ನಮ್ಮ ಸುರುಕು ಕೊರ್ಪೆರತ್ತ ಅವು ಗಿಫ್ಟ್ ಕೊರ್ಪಿನಿ ಹಾ ಅವೇ ಗಿಫ್ಟ್ ಗಿಫ್ಟ್ ಕೊರ್ಪೆ ಗಿಫ್ಟ್ ಕೊರ್ಪೆ ಎಂಚಿನ ನಿನ್ನ ಜೈ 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 ಎಂಚಿನ ಜೈ ಜೈ ಬನ್ನು ನಂಚಿಂಚಿ ಬನ್ನಗ ಜೈ ಜೈ ನಿಮಗೆ ಯಾವ ಗೊತ್ತಿಜ್ಜಾ ದಾದೇವ್ ಯಾದವ್ ಉನಿ ಎನ್ನ ಗವಾಲ್ ಗವಾಲ್ ಕರ್ಮ ನಿನ್ನ ಪ್ರಾಯ ಹೆಚ್ಚಿನ ಮಾರೆ ಅವೇನ್ ಆ ಒಂಜಿ ಪೆತ್ತದ ನಾಲಿ ಕಟ್ಟು ನೀ ಕಾರು ಕಟ್ಟೊಂದು ಬೈದತ್ತೆ ಸಾಯ್ತು ಬದ್ದೆ ಎಂಟು ಮದ್ಮೆ ಆಡು ಮದ್ಮೆ ಆಡು ಬಂದು ಇತ್ತಿನ ಸಂತೆದ ಬಂಗಾರ ಬಂಗಾರ ಬಂದು ಬಾರ್ ಜನ ನೀನು ತಿಗಲ್ದ ಅರ್ಥನ ಡಿಯರ್ ಆರ್ ಅಂಜೋಲಕ ಮಂತಂದುಲ್ಲೇರ್ ಏ ಅವು ಅಂಜು ಎನ್ನ ಫ್ರೆಂಡ್ ಮಾರೆ ಇದು ಎಂಕ್ ಏರ್ಲೆ ಜನ ಆತೇತ ಏನ್ ಆಂಟಿ ಬಂದು ರಿತೊಂಬೈದಿ ನಿನಿಪಿ ಏ ಕುಲ್ ಇರ್ ಮೋಸ ಮಂತ ಆ ಇಂತೆಲ್ಲ ಪಪ್ಪಗ ಗೊತ್ತಾಂಡ ಆ ನಮ್ಮ ಮದ್ವೆ ಖಂಡಿತ ಬಿಡ್ಪುಜೇರು. ನಿಕ್ಕು ದಾದಾಂಡಲ ಐಡಿಯಾ ಉಂಡ. ಅದು ಎನ್ನ ಕನ್ನಡ ಎಂತ ಫಾರಿನ್ ಕಿರಿಯತ ಏನನ್ನ ಮೂಲ ಕಿರ್ಬೆ. ಕೆಟ್ಟ ಐಡಿಯಾ. ದಾದಾ ಕೆರ್ಪಣ ಮೂಜಿ ಅಸ್ತ. ಕೆರ್ಪುಜಿ ಮಾರಾಯ. ನಾ ಸಾವ ಸಾಲ್ ಬರಲ್ಲಿ. ಪಲ್ಪಿರಿಗೆ ಪರಬೆ ಅಂತ ಉಲಾಯ್ಬೋದು. ಪರಬೆ ಬನ್ನಾಗ ಈ ನೆಟ್ಟೆ ಜಿತ್ತೋನು ಎಂಕುಲಿ ಸೈದಾನ್ ಬನ್ಪ. ಪರಬೆ ನನ್ನ ಕಾಟೋದು ಇದು ಪೊತ್ತ ಇರಾ. ಕಾಟದ ಇದು ಬೊತ್ತಂಡ ಅವೇ ಕಾಟದ ತೂಟು ಎಂಕುಲು ರಡ್ಡಿ ಜನ ಅಗ್ನಿ ಸಾಕ್ಷಿ ಅದು ಮದ್ವೆ ಅಪಾಯ. ಭಯಂಕರ ಹೌದೇ ನಿನ್ನ ಒಂಜಿ ತ್ಯಾಗ ಬಲಿದಾನ. ನಿನ್ನ ಬಲಿದಾನ ತ್ಯಾಗಡಿಗೆ ಮದ್ವೆ ತೆಟ್ಲಾಚಾರಕ್ಕೆ ಭಾಷೆ ಸೀದಾ ಕಾಮಿಡಿ ಮಾಡ್ತೀನಿ ಇಡಲೆ ಕಾಮಿಡಿ ಇಡಲೆ ಖಾಲಿ ಜಿತ್ತೋನು ಇತ್ತೆ ಸೈಪಿನಿ ಮಾಲಿನಿ ಸೈಪಿನಿ ಪರಬರ ಮಾಲಿನಿ ಸೈತೀನಿ. ಏನೊಂದು ತೂವನ್ ಮಾರ. ಯಾನ್ಲೆ ಯಾನ್ ಇಲ್ಲಾರ ಬಂತೆ ಬರ್ಪೆ ಫಿರ ಬರ್ಪೆ ಅಂತ ಬಂತೆ. ಅಲ್ಲ ಏನೊಂದು ತೂವನ್ ಮಾರ. ಯಾನ್ ನಾನು ಪುಗೇಳಿ ಬಾರ್ದು ತುಂಬ ಒಪ್ಪ ಜಿಪ್ಪಲ್ಪ. ಅಥವಾ ಆಟೋಡ ಅನ್ನಲ್ಲ ಮಾಲಿನಿ ಸೈಯರಂಡ ನಿನ್ನ ಲವ್ ತಾಟೋಡು ಈ ಮಾಲಿನಿ ಸೈಯರೆ ಮಾಲಿನಿ ಸತ್ತು ಬೀಳಮ್ಮ. ಡಿಯರ್ ಯಾಂದಾದ ಮಣ್ಪೋಡು. ಈ ಒಂಚೂರು ಬುಲಿ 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 ಗೋಕುಲ ಗೋಕುಲ ಕಾಟ್ ನಾಯಿ ಬಾಸಾಂಡ. ಆ ವಯಸ್ಸಿಯ ಅಲ್ಲ ಇರ್ದು ಕಡೆ. ದಾದೆ ಮಾಮ್ ದಾದೆ. నువ్వు ఎన్న మాలిನಿಗೆ ಬೊಲ್ಲಿದ ಗಿಂಡೆಡಿ ಎಂದಲಿ ಬೊಂಡದ ನೀರ್ ಕಂತೀನಿ. ಎಂದಲಿ ಬಂಡ ಚೂರು ಬರ್ಪೆ. ಗೋಕುಲ ಒಂಚೂರು ಸೈತಿನ ಬೇಗ ನಂದು ಬೇ body full heat ಆತದೆ ಒಂಚೂರು ಗೆಂದಲ ಬೊಂಡದ ನೀರು ಬರ್ತ ಸೈತ್. ಮಾಮ ಇರು ಬತ್ತಿರ ಲೇಟ್ ಆದ ದಾದಾಲ್ಬುಂಡ್ ಎನ್ನ ಆಂಟಿ ತೀರು ಎಚ್ಚರ ಪಾತಿರೋದಿಲ್ಲ ಎಚ್ಚರ ಪಾತಿರೋದಿಲ್ಲ ಗೋಕುಲ. ಅಯ್ಯೋ ದೇವರೇ ಎನ್ನ ಮಾಲಿನಿಗೆ ದಾದಾಡಿ ಎನ್ನ ಮಾಲಿನಿಗೆ ದಾದಾಡಿ ಮಾಲಿನಿ ಮಾಲಿನಿ. ಗೋಕುಲ ನಿನ್ನ ಮಾಮುನ ಗೆಂದಲ ಬೊಂಡದ ಗಿಂಡೆ ಪಣರಾವಂದೆ. ದೇವರೇ ದಾದಾಯ್ಲಿ ಎನ್ನ ಮಾಲಿನಿಗೆ ದಾದಾಯ್ಲಿ ದಾದಾಯ್ಲಿ ಬಂದಿ ಈರ್ನ ಒಂಜಿ ಮೋಕೆ ತೂನ ಕವಿರು ಬಿಟ್ರೆ ಹೆಚ್ಚಿಗೆ ಆರ ದುಮ್ಮದ ಕಂಡ ನಾನು ನೆನಪುಡು ಬಿಟ್ರೆ ಅಪ್ಪಜಿಗೆ I ಕಾರ ಕೈ ತಿತ್ತಿನ ಒಜ್ಜದ ಉಂಗಿಲ ನಿಂಗದು ಸೈತೇರಿ. ಅಯ್ಯೋ ಆ ವಕ್ರದ ವಜ್ರದ ಉಂಗಿಲ ನಿಂಗಿನಾಗ ಅಲ್ಲ ಕೈನ ಪತ್ತೆ ಆಯ್ತಾ ಪತ್ತದೆ ಕೈ ನಾನು ಗಟ್ಟಿ ಪತ್ತದೆ ಬಲತ ಕೈನು ಅಲ್ಲಿ ಎಡತ ಕೈ ನಿಂಗಿದಿ. ಮಾಲಿನಿ ದಾದಾಡು ಮಾಲಿನಿ ಮಾಲಿನಿ. ಜೋರು ಬುಲಿಪುನು ಆರು ವಜ್ರದ ಉಂಗಿಲ ನಿಂಗು ಹಿಡ್ದು ನಮ್ಮ ಮದ್ದೆಗೆ ಗಿಫ್ಟ್ ದೀತಲತೆ. ಆಡ ವಜ್ರದ ಉಂಗಿಲ बोಲ್ತೀಯ ಆಡ ಸರಿ ಕಟ್ಟು ಉರ್ಕಿಜ್ಜಿ. ನಮ್ಮ ಗೋಕುಲ ಮುಸುಂಬಿ ಆಂಟಿ ಮುಸುಂಬಿ ಬಂದ ಭಾರಿ ಇಷ್ಟ ಅಜ್ಜ ಮುಸುಂಬಿ ಇದ್ದೀನಿ. ಒಂಜೆ ಮುಸುಂಬಿಯಾ ಇಜ್ಜಿ ಅಡ್ಡುಳ್ಳು ಮಾಲಿನಿ ಯಾನು ಖಾಲಿ ನಿನ್ನ ನೆನಪಿಗೋಸ್ಕರ ಈ ಮುಸುಮಿನ ದೀದು ಬದುಕುವೆ ಮಾಲಿನಿ ಮಾಸು ಬದುಕುವೆ. ಓಟೆ ಮುಸುಮಿನ ಒಂದು ಬದುಕುಲು ಅವು ಕುರಿಯುದೇ. ಎನ್ನ ಮಾಲಿನಿಗೆ ದಾದಾಯ್ನಿ ದಾದಾಯ್ನಿ ಮಾಲಿನಿ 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 ಕಿಂಚಾರ ಬಲ್ಲಿತ್ತಳು ಮಾಲಿನಿ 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 ಕುಲ ಎನ್ನ ಮಿತ್ರ ಮೋಕಿನ ಮಾಲಿನಿ ಲಕ್ಕದು ಕುಲ್ಲಿಯಲಿ ಮಾಲಿನಿ ಮಾಲಿನಿ ನಿಕ್ ದಾದಾಯ್ನಿ ಮಾಲಿನಿನ ಪಾಪ ಅಂತ ಅಲ್ಲ ಮಾಲಿನಿ ಟೋಪ್ ಅಂತ ಅಂತೀನಿ. ಒಬ್ಬ ಯಾರು ಮೆದು ಸತ್ಯ ಮಾಡೋದು ಯಾರು? ಓಪನ್ ಇರ್ತಿದ್ದೀನಿ ಮಾರ್ರೆ ಸೈಯರ್ ಉಂಡಿಯಾ. ఆయన సప్లయర్లు కలుతుంది యాక్టింగ్ మామ యాన్ యానాతి ಇರು family board family board ಬಂಡ ಯಾನ್ ದಾದಾ ಅಲ್ಪುಂಡು ಆಕೆ ನನ್ನ ಫ್ರೆಂಡ್ ಆಂಟಿನ ವೇಷ ಬಾರ್ದಿಲ್ಲ ತೊಂಬ ಇದ್ದೀನಿ. ಅಂದು ಅಂದು ಪಪ್ಪ ಪಪ್ಪ ಅರೆಗೆನ್ನ ಮಿತಿ ಏತು ಮೋಕೆ ತುಲೆ ಐಕೆ ಎಂಕೋಸ್ಕರ ಏತು ಬಂಗ ಬರಂದುಲ್ಲೇರು. ಆಯ ಸಾವು ಬಂಗ ಇದ್ದೀನಿ ಬಂಗ ಇದ್ದೀನಿ ಯಾನು ಮೂರು ಓ ದೇವರೇ ಉಲೇಪಿದೆ ಪೋ ಸಾಕಾಣ್ಬೆ ಐದು ಚಿತ್ತು ಉಲ್ಕಿನ್ ಪುಳಿ. ಬಾಬು ಬಾಬು ದಾದಿ ಇತ್ತದ ಕಾಲಡ್ ಫ್ಯಾಮಿಲಿ ತಿರಕ್ಲೆ ಪೊಣ್ಣು ಕೊರ್ಪುಜಿ ಬನ್ ಪೇರು ಮಾರ್ರೆ ಈ ಒಂದು ಫ್ಯಾಮಿಲಿ ಬೋರ್ಡ್ ಬಂಡ ಯಾನ್ ದೊಲ್ತ ಕಲಪಿನಿ. ಯಾನು ಫ್ಯಾಮಿಲಿ ತಿರಕ್ಲೆಗೆ ದಾಯ ಪೊಣ್ಣು ಕೊಡು ಪನ್ಪಿನಿ ಗೊತ್ತುಂಡ. ಒಂದ್ ವೇಳೆ ಎನ್ನ ಮಗಳಿಗೆ ಹೆಚ್ಚು ಕಮ್ಮಿ ಆಂಡ ಯಾರಲ್ಲ ಕೇಂದು ಕೇಂದಕ್ಲ ಉಲ್ಲೇರ್ನ ಬಂದು ಯಾನ್ ಅಂಚ ಬಂಡಿನಿ. ಇರು ಮಂಡೆ ಚಾನ್ಪುಚಿ ಈರ್ನ ಮಗಲೆ ಯಾನ್ ಮದುವೆ ಬಕ್ಕ ಭಾರಿ ಮೋಕೆಡು ಪೊರ್ಲುಡು ತೂಪೆ. ಎನ್ನ ಮಗನೇನು ಪೊರ್ಲುಡು ತೂಜಿನ ನಿಕ್ಕದಾರ ಮಲ್ಪಾಯೆ ಆಂಡ ನಿನ್ನ ಮೂಜಿಗಾಸ್ತ ಆಂಟಿನ ಮಾತ್ರ ಬುಡಾಯೆ. ಮಾಮ ಈರು ಟೆನ್ಷನ್ ಮಲ್ಪೊಚ್ಚಿ ಯಾನು ಬೇತಲ್ಲಕ್ಕ ಬೇತಗಲ್ಲಕ್ಕ 35 ತುಂಡು ಮಾಡ್ತದೆ ಫ್ರಿಜ್ ಪೂಜಿ. ಒಲೇನು 35 ತುಂಡು ಮಾಡ್ತದೆ ನೀರ ಫ್ರಿಜ್ ಮಾಡೋದು ಇಜ್ಜಿ ಬೂತಾಯಿ ಕೊಡಪುನ ಮೀಂದ ತೊಟ್ಟೆ ಆವು. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲತಲಿ ಪಾಲೆ ಪಾ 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 ಬಲತಲಿ ಪಾಲೆ ಪಾ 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 ಪಾ. ಮೊಕಲ ಎಡ್ಡೆ ತಿನ್ನಕು ನಿಕುಲು ತಾಟಿ ಕೊರಿಯರ್ ತೀರ್ಪು ಗನ್ವೆ ಸುರುಟು ಪುದರಿಂಜು ಬನಲ್ಲಿ. ಅರುಣ್ ಶೆಟ್ಟಿ ಬೇಜವರ. ಎನ್ನ ವಿನೀತ್ ಮಲಲಿ. ವಿನೋದ್ ಶೆಟ್ಟಿ ಗಾರ್ಲ. ಸುಖೇಶ್ ಶೆಟ್ಟಿ ಪಡ್ಬೋದವು. ತೀರ್ಪು ಕೆನ್ವೆ ಸುರುಕು ಸಂತೋಷ. ಜಯಮಾತಾ ಮೊಕ್ಕದ ಕಲಾವಿದರು ಕುಡ್ಲ ವಿಷಯ ಭಾರಿ ಲಾಯಕದ ಒಂಜಿ ಕಾಮಿಡಿ ಭಾರಿ ಖುಷಿ ಆಂಡ್ ಐಟ್ಲ ಇತ್ತ ಕಡೆತ ಒಂಜಿ ನಿಕಲ ಪಾಟ್ ಭಾರಿ ಪೊರ್ಲಾಂಡ್ ಅವು ಆ ಒಂಜಿ ಸಬ್ಜೆಕ್ಟ್ ಗೆತ್ತೊಂದಿನ ಪೊರ್ಂಜೋನ ಬೊಕ್ಕ ಮಾಮುನ ಮಾಮಿನ ಐತೊಟ್ಟುಗು ಡ್ಯಾನ್ಸ್ ಬೊಕ್ಕ ನಮ್ಮ ಇರ್ನ ಶೆಟ್ರನ ಸಬ್ಜೆಕ್ಟ್ ಮಾತಾ overall excellent excellent excellent. Doctor Shivasharan Shetty. Sukhesh ಇರನೇತು ವರ್ಷ ಇವಾಗ ತೂಪಿನಿ. ಐನಾಜು ವರ್ಷ. ಖುಷಿ and thank you sir. Arun Sukhesh the whole ನಿಕುಲ್ನ presentation was beautiful. ಕಾಮಿಡಿಲ non stop ಇತ್ತಂದು. I think it was a beautiful act and specially ಅವು ಎಂಕ ಅವು ಅವು ಸೈಪಿನ ಅವು ಎಂಚ ಕೊನೆಯರು ಒಂಜೇ ಡೈಲಾಗ್ ಸೈಪಿನ ಸೀನ್ ಕೊನೆಯಿನ ಎಂಚಲ ಒರಿಯನ್ ಕೆರ್ತ ಏನೆಲ್ಲ ಕೇರ್ಲ ಅನ್ಪಣ್ಣ it. I think even the script work was good. ಏಪಲ ಈ ಡೈಲಾಗ್ ಕಾಮಿಡಿ ನಡತೋಪುಂಡು ನೆಟ್ ಡೈಲಾಗ್ ದೊಟ್ಟುಗು ಆ್ಯಕ್ಷನ್ ಕಾಮಿಡಿಯಲ್ಲಿ ಇತ್ತಂಡೆ both dialogue and action it was a nice one beautiful one. Arun Sukhesh all the best. ಮಕ್ಕಳಿಗೆ ಇನಾಮ್ ತಿಕ್ಕಡ ಇಜ್ಜ ಅವು ತೀರ್ಪುಗಾರರು ತೀರ್ಪು ಕೊರೊಂದಿಲ್ಲೆರ್. ಆಂಡ ಪ್ರತಿ ಕೂಟದಕಲೆಗ್ಲ 35,000 ರೂಪಾಯಿನ ಕೊರೊಂದಿಲ್ಲ ಮೊಕಲೆ ಕೊರ್ಪಿನ ಚಿತ್ತಿನ 35,000 ಕೊರೊಂದುಲ್ಲೆರ್. ಸಾಯಿ ಓಷನ್ ಮಾರ್ಟ್ ಕುಳಾಯ್ದಕುಲು ಅಕಲೆಗೊಜಿ ಮಲ್ಲ ತಾಟಿ ಬರಡು ಅವೇನು ಕೊರ್ರೆ ನಮ್ಮ ಪ್ರವೀಣನೇ ಬರಡು ಪ್ರವೀಣ್ ಶೆಟ್ಟಿ ಪುತ್ತೂರು ಶ್ರೀ ಮಹಾಗಣಪತಿ ಯಕ್ಷಗಾನ ಮಂಡಳಿ ನೆತ್ತ ಗುರುಕಾರ್ಲು. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲತಲಿ ಪಾಲೆ ಪಾ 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 ಬಲತಲಿ ಪಾಲೆ ಪಾ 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 ಪಾ. ನಂಗೆ ಮರ್ಗಿಲ್ದ ಸಾಕಾರ ಸುಮಾರು ಜನ ವಿಶೇಷವಾದ ಸಿಟಾಡೆಲ್ ಡೆವಲಪರ್ಸ್ ಅಕಲ ಒಂಜಿ ರಡ್ಡ್ ಯೋಜನೆ ಉಂಡು. ಒಂಜಿ ಪದಂಗಡಿಡ್ ಸುಕೃತಿ ಬಂದು ರಡ್ಡ್ ಬೆಡ್ರೂಮ್ದ ಫ್ಲಾಟ್ ಬೋರ್ಡ್ ನನ್ನ 40 ಲಕ್ಷ ಶುರು ಆಪುಂಡು. ಅಂಚನೆ ಎಡ್ಡೆ ವ್ಯವಸ್ಥೆಲು ಮಾತ ಬಂಡ ಪ್ರತಿಯೊಂಜಿ ವ್ಯವಸ್ಥೆಲು ಅಲ್ಪ ಉಂಡು. ಐತ ಒಟ್ಟುಗು ಕ್ಯಾಲಿಸ್ಟಾ ಬಂಚಿತ್ತಿನ ಯೋಜನೆ ಕದ್ರಿಡುಂಡು. ಅವು ಇಡೀ ಒಂಜಿ ಫ್ಲೋರೆ ಒಂಜಿ ಸ್ವಂತ ಪ್ರತ್ಯೇಕ ಇಲ್ಲಿ ಇಪ್ಪುನಂಚಿತ್ತಿನ ಒಂಜಿ ವ್ಯವಸ್ಥೆದ ಒಟ್ಟುಗು ಅವುಲ ನಮ್ಮ ಕುಡ್ಲದ ಕದ್ರಿಡ್ ಆ ವ್ಯವಸ್ಥೆಲುಂಡು. ಎಡ್ಡೆ ವ್ಯವಸ್ಥೆಲು ಪುನಂಚಿತ್ತಿನ ಯೋಜನೆಯಲ್ಲಿ ಇಲ್ಲೂ ಅಲ್ಪ ತಿಕ್ಕೊಂದುಂಡು. ಸಿಟಾಡೆಲ್ ಡೆವಲಪರ್ಸ್ ದಾಕಲ್ನ ಸಹಕಾರ ನಂಗೆ ಕರಿನ ಕೆಲವು ವರ್ಷದ ಬದಾಗದಿಂದ ಅಕಲಿಕ್ಲ ವಿಶೇಷವನ್ನ ಸೊಲ್ಮೇಲೆ ಪರೊಂದಿಲ್ಲ. ಮರ್ಗಿಲ್ದ ಸಹಕಾರ ಕೊರೊಂದು ಪುನಂಚಿತ್ತಿನ ಋಷಿ ಹಾರ್ಡು ಅತ್ತಂದನ ಮಾನಸ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಪರ್ಯಾವು ಅಮೃತ ನೋನಿಯು ಪರ್ಯಾವು ಅಂಚನೆ ದಿಶಾ ಸರ್ಜಿಕಲ್ ಸುಪರೆ ಮಕ್ಕಳ ಮಾತಿರಗ್ಲ ಸೊಲ್ಮೆನ್ ಪನೊಂದು ತೀರ್ಪುಗಾರನ ತೀರ್ಪುಗಾರರಿಗೆ ಅಭಿನಮಲ್ದಿನ ಕಲಾವಿದರಿಗೆ ವಿಶೇಷವಾದ ಈ ಒಂದು ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ದಿನ ಚಿತ್ತನ ಪುಣ್ಯ ಬಂಟರ ಸಂಘ ಅಂಚನೆ ಮಾತಾ ಮುಲ್ಪದ ಸಂಘ ಸಂಸ್ಥೆಗಳಿಗೆ ಜಾತಿ ಸಂಘಟನೆದ ಕಲೆಗಂಚನೆ ನಮ್ಮ ಕಲಾ ಪೋಷಕರು ಕಲಾ ಅಭಿಮಾನಿಲೆ ಮಾತಿರಗ್ಲ ಒಂಜೇ ಪಾತ್ರ ಸೊಲ್ಮೆನ್ ಪನೊಂದು ಇನಿತೆ ಗೆರ್ದಗಪ್ಪ ಸೊಲ್ಮೆಲ್. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲತಲಿ ಪಾಲೆ ಪಾ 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 ಬಲತಲಿ ಪಾಲೆ ಪಾ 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 ಪಾ. ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲು ಪತ್ತೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್. ಈ ಲೇಸುಗೆ ಬಲದಿಂಜಾದೇರು Sun premium refined sunflower oil, Santosh two star rice Bhadravati, Citadel developers. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ. ಬಂಜಾರ ತೆಲಿಪುಲೆ.